ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತಿರ್ಲ. ಇನಿ ನಮ ರವತ್ತ ಒಂಜಿ ಸ್ವೀಟ್ ಮಲ್ಪುಗ. ಉಂದೆನ್ ನಿಕುಲು ರವತ್ತ ಅಪ್ಪ ಇಂದಲ ಪನೊಲಿ. ನಿಕ್ಲೆಗ್ ಬೇಗನೆ ದಾದಾಂಡಲ ಒಂಜಿ ಸ್ವೀಟ್ ತಿನ್ನೊಡೊಂದು ಮನಸಾಂಡ ಉಂದೆನ್ ಮಲ್ಪೊಲಿ. ಖಾಲಿ 15 ನಿಮಿಷಡ್ ಉಂದು ನಿಕ್ಲ್ನ ತಿಂಡಿ ರೆಡಿ ಆಪುಂಡು. ಬಲೆ ಎಂಚ ಮಲ್ಪುನುಂದು ತೂಕ. ಮೂಲು ಸುರುಟು ಪ್ಯಾನ್ ದಿವೊಡು. ಪ್ಯಾನ್ ಒಂಜಿ ಅರ್ಧ ಕಪ್ ದಾತಿಯಾನ್ ನೀರು ಪಾಡ್ದೆ. ಮೂಲು ನೀರಿತ್ತೆ ಬೆಚ್ಚ ಆವಡುಂತೆ. ನೀರು ಬೆಚ್ಚಾಕಿನ ನಮ ಅರ್ಧ ಕಪ್ಪು ಸಕ್ಕರೆ ಪಾಡ್ಗ. ಇತ್ತನೆಕ್ ಅರ್ಧ ಕಪ್ಪು ರವ ಪಾಡೋಡು. ಬಾಂಬೆ ರವ ಪಾಡೋಡು. ಎನ್ನ ರವ ಒಂಚೂರು ಮಲ್ಲ ಉಂಡು. ಆಯ್ನಾತ್ ಪೂರ ರವ ಪಾಂಡ ಲಾಯ್ಕ್ ಆಪುಂಡು. ದೆಕ್ ಪೂರ ಮೂಜಿಲ ಸೇಮ್ ಪ್ರಮಾಣಡ್ ಪಾಡೋಡು. ಸಮಾಳತೆಡು ಅರ್ಧ ಕಪ್ ಇತ್ತಂಡ ಪೂರಲ ರವ, ನೀರು ಬೊಕ್ಕ ಸಕ್ಕರೆ ಮೂಜಿಲ ಸಮಾಳತೆಡು ಪಾಡೋಡು. ಇತ್ತೆ ಒಂದು ಇಂಚನೆ ಮಗತೊಂದೆ ಒಂದಿನ ಇಂಚ ಬೇಯ್ಪಾವಡು. ಸುರುಟೊಂದು ನೀರು ಬುಡ್ಪುಂಡು. ನೀರು ಸಕ್ಕರೆದ ಅದಕ್ಕೊಂತೆ ನೀರು ಹಾಪುಂಡು. ಬೊಕ್ಕ ಕೂಡ ಗಟ್ಟಿ ಒಂದು ಪೋಪುಂಡು. ಇತ್ತೆ ನಮ್ಮ ಉಂದೆಕ್ ಏಲಕ್ಕಿ ಪಾಡೋಡು. ಒಂಜಿ ಕಿನ್ನೆ ಚಮಚಡು ಏಲಕ್ಕಿ ಪಾಡ್ಗ. ಐತ ಲಾಯ್ಕ್ ಪರಿಮಳ ಬರ್ಪುಂಡು. ಇತ್ತೆ ಒಂದಿನ ಲಾಯ್ಕಡು ಕೂಡ ನಮ್ಮ ಅಂಚನೆ ಮಗತೊಂದೆ ಇಂಚ ಬೇಯ್ಪಾಗ. ಒಂತೆ ದಪ್ಪ ಒಂದು ಬರೋಡುಂದು. ದಪ್ಪ ದಪ್ಪ ಒಂದು ಬನ್ನಗ ನಮ್ಮ ಉಂತಾವಡು. ತೂಲೆ ನಲ್ಲ ಒಂತೆ ಬೇಯ್ಯಾಡು ತೂಲೆ. ಇತ್ತೆ ಸ್ಟವ್ ಆಫ್ ಮಲ್ದೆ, ಗ್ಯಾಸ್ ಆಫ್ ಮಲ್ದೆ. ತುಲೆ ಒಂದು ಈತ್ ಗಟ್ಟಿ ಆಪುಂಡು. ಬೊಕ್ಕ ಲಾಸ್ಟ್ ಚಪ್ಪೆ ಅನಗ ಇತ್ತೆ ಪೂರ ಚಪ್ಪೆ ಬೊಕ್ಕ ನಮ್ಮ ಒಂದೇನಿತ್ತೆ ಉಂಡೆ ಮಲ್ಪೊಡು. ಕೈಟ್ ಒಂಚೂರು ಎಣ್ಣೆದ ಪಸದ ತುಲ್ನೆ. ಬೊಕ್ಕಲಿಂಚ ಎಲ್ಲೆಲ್ಲೇ ಉಂಡೆ ಮಲ್ಪುಲೆ. ಉಂಡೆ ಮಲ್ತದು ಒಂದೆನಿಂಚ ಚಟ್ಟೆ ಮಲ್ಪೊಡು. ಚಪ್ಪಟೆ ಆಕಾರಡು ಮಲ್ಪೊಡು. ಮಲ್ಲ ಬೋಡಂಡ ಮಲ್ಲಲ ಮಲ್ಪೊಲಿ. ರೌಂಡ್ ದಿವರಂಡು ರೌಂಡ್ಲ ದಿವೊಲಿ, ತೊಂದರೆ ಇಜ್ಜಿ. ಅಂಡ ರೌಂಡ್ ತಿನ್ನೋಂತೆ ಬೇಯ್ಪುಜಿ ಬೇಗ. ಐಕೆ ಉಲಾಯಿ ಒಂಥರ ಫ್ರೈ ಆಪುಜಿ ಎಡ್ಡೆಡ್. ತುಲೆ ಅನಿಂಚ ಪೂರ ಮಲ್ತದೆ ತೊಂಡೆ ಇಂಚ ಚಪ್ಪಟೆದ ಅಪ್ಪ. ಇತ್ತೆ ನಮ್ಮ ಒಂದೇನು ಫ್ರೈ ಮಲ್ಪುಗ. ಮುಲಿಯನ್ ಬನ್ನಲದಿತ್ತೆ. ಎಣ್ಣೆ ಬೆಚ್ಚಾನಗ ಒಂದೆಕ್ ಇಂಚ ಪಾಡ್ಗ. ಗ್ಯಾಸ್ ಮೀಡಿಯಮ್ ದಿವೊಡು, ಜಾಸ್ತಿ ಜೋರ್ಲ ದಿವರೆ ಬಲ್ಲಿ. ಇತ್ತೆ ಒಂದೇನು ಅಲ್ಲೇ ಕಲರ್ ಚೇಂಜ್ ಆನ ಮಟ್ಟ ಫ್ರೈ ಮಲ್ಪೊಡಲ್ಲ. ಇಂಚ ಬ್ರೌನ್ ಆಪುಂಡು. ಬೇಗಲ ದೆಪ್ಪೊಲಿ, ತೊಂದರೆ ಇಜ್ಜಿ. ಸಜ್ಜಿಗೆ ಅಂತೂ ಉಲೈದ ಬೇಯ್ದುಂಡು. ಅಂಡ ಲಾಯ್ಕ್ ಫ್ರೈ ಆಂಡ ಪಿದಾಡಿ ಕ್ರಿಸ್ಪಿ ಅದು ಶೋಕ್ ಆಪುಂಡು. ತುಲೆ ಮಲ್ತು ತುಲೆ ಫ್ರೆಂಡ್ಸ್. ಒಂದೊಂಜಿ ಈಸಿ ರೆಸಿಪಿ. ಅದು ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you.